ಹಾಯ್ ಫ್ರೆಂಡ್ಸ್, ವೆಲ್ಕಮ್ ಬ್ಯಾಕ್ ಟು ಮೈ ಯೂಟ್ಯೂಬ್ ಚಾನಲ್. ಎಂಚೋಲರ್ ಮಾತಿರಲ್ಲ ಯಾನೆನ್ನ ಬಾಲೆ ನನ್ನ ಹಸ್ಬೆಂಡ್ ರೆಡಿ ಆತ ತುಲಿ ಬೈಯದ ಪೊರ್ತು 4 ಗಂಟೆ ಅಂಡ್ ಮರೊಳಿ ಪೋದು ಬರ್ಕ ಪಂದು ಮರೊಳಿ ಸೂರ್ಯನಾರಾಯಣ ಟೆಂಪಲ್ ಪೋದು ಬರ್ಕ ಪಂದು ಐ ಬೊಕ್ಕೊಂಜಿ ಡಿಮಾರ್ಟ್ ಪೋಡು ಪಂದುಲ್ಲೆ ರಡ್ಡು 6 ದಿನ ಚೆನ್ನೊಂದುಲ್ಲೆ ಪೋಡು ಪಂದು ಅಂಡ ಟೈಮೇ ತಿಕ್ಕದಿಜಿ ಇನಿ ಟೈಮ್ ಬೈದು ನತೆ ಬಾಬಾ ಅಂಚ ಪೋಡು ಪಂದುಲ್ಲೆ. ವಿಡಿಯೋ ಲಾಸ್ಟ್ ಮುಟ್ಟ ತುಲೆ ಫ್ರೆಂಡ್ಸ್ ಅಂಚೆನೆ ನಿಕ್ಲೆ ಇಷ್ಟ ಅಂಡ ಶೇರ್ ಮನ್ಪುಲೆ ಮಾತೆರೆಗ್ಲ ಸಬ್ಸ್ಕ್ರೈಬ್ ಮನ್ಪುಲೆ ಪೋಯತೆ ಬಾಬಾ ಪೋಯತೆ ಪೊಯ್ ಪಲ್ ಪೊಯ್ ಪೊಯ್ ನತ್ತಿ ಉಲಾಯ್ದತ್ತಿ ದೇವಸ್ಥಾನ ಬಂದಿದ್ದ ಫ್ರೆಂಡ್ಸ್ ಭಕ್ತ ಹೆಂಗುದ್ದೆ ಟೆಂಪಲ್ಗೆ ಇತ್ತ ಗಂಟೆ 4 ರ್ಯಾಂಡ್ ಇತ್ತ ಟೆಂಪಲ್ ಬಂದಿಗೆ 5 ಗಂಟೆ ಓಪನ್ ಆಪನ್ ಪಂಡೇರು ಅದೇ ಬಾಬಾ ಅಂಬ ಅಲ್ಪ ಐದು ಗಂಟೆ ಓಪನ್ ಆವತ್ತ ಕೇರ್ಲಿ ಇಜ್ಜೇರು ಮಾರೆ ಜನನೇ ಗೋಶಾಲೆನ ಅಲ್ಲೇ ಅಲ್ಪೋಲುಂಡಿ ಕಂಜಿ ತುಲೆಗೆ ದಾದಿ ಬಂಗಾರು ವಾಸನೆ ಅರ್ಪುನ ಪಾಪಂಬ ಮಲ್ಲಂಬ ಓ ದಾದಪ್ಪ ದಾದಪ್ಪ ಚಿನ್ನು ದಾದಿ ಬಾ చామెంట్లప్ప చామెంట్ దూరదు దూర చామెంట్లు తొర్పుండు తొర్పుండే దూరదు ಅಲ್ಲ ಗ್ಯಾರನ್ ತೋರ್ಪು ನಂದಿತ್ತೆ ಅಲ್ಲಿ ಕಾರ್ದಾಗ ಐತಲ್ಲ ಇಲ್ಲ ಅಲ್ಲಿ ಆಡೆ ಬೋಚಿ ಅವು ಪೂರ ಜೋರುಂಡು ಬಾಬಾ ದಾದಪ್ಪ ಇವತ್ತು ಮಲ್ಲ ಬಲ್ಲಿ ಆಯ್ತಾ ಬಟ್ಟೆ ಮತ್ತೆ ಬಲ್ಲಿ ಆಯ್ತು ಮಲ್ಲಿ ಶೋಕತ್ತೆ
ಫ್ರೆಂಡ್ಸ್ ನಾನು ಎಂಕ್ಲು ಪಿದಾಡ್ನಿ ಮುಲ್ಪಾರ್ದು ಗಂಟೆ ಆಯ್ತಂಡಿ ಏದು ಐನರ ನಾನು ನೆಕ್ಸ್ಟ್ ದೂರ ನೆಕ್ಸ್ಟ್ ದೂರ రాదండి ఫస్ట్ వాళ్ళు పెట్టుకోవచ్చు రాదు ಸಿನಿಮಾ ದೂರ ಇದ್ದೀನಿ ದೂರ ಇದ್ದೀನಿ ಯಾವುದು ಬೋರ್ಡ್ ಸಿನಿಮಾಗೆ ಕ್ಯಾಂಪಸ್ ಬೋರ್ಡ್ ಕ್ಯಾಂಪಸ್ ಬೋರ್ಡ್ ಸಿನಿಮಾ ಬೋರ್ಡ ಮೂಲ ಒಂದು ಗಾರ್ಡನ್ ಬಾಲ್ ಬಾಡ್ಲೆ ಬಾಲ್ ದಿಲ್ಲಪ್ಪ ಸಿನಿಮಾ ಬಾಲ್ ಅಲ್ಪ ದಿಲೆ ಅಂಗಿ ತಿರ್ತು ಬಿಡುದು బాబు దక్కొచ్చి చిన్న యావా ಫ್ರೆಂಡ್ಸ್ ಇತ್ತ ಡಿ ಮಾರ್ಟ್ ಇರ್ತದೆ ನಂಗೆ ಪಿದಾಡೊಂದಿಲ್ಲ ಗಂಟೆ ಎತ್ತನ್ ಏಲಾರ ಅಂಡ್ ಎನ್ಮ ಒಂದು ಬರ್ತನು ನಾನು ತಿಕ್ಕುನ ಸಾದಿಡೆ ಗಣಪತಿ ನೇರ ಮೈದಾನ ತಿಕ್ಕುನದ ಮರಾಡೆ ಪೋದು ಹೋಗ್ತು ಏಪಲ ಬರಿಯರೆ ತಿಕ್ಕು ಜಾತ ಓಕೆ ಫ್ರೆಂಡ್ಸ್ ಸ್ವಲ್ಪ ಬೋಟ್ ತಿಕ್ಕುವೇನು आणि करणे ते चक्कर देतो मी
ఇంకలు తెల్లాగా రీచ్ అయినా ఓ బచ్చిండు మారే గాడి కుల్దే వచ్చింది అయితే పడీలు తల్ప కొడకలు తప్ప ట్రాఫిక్ ఫుల్ గణపతి లెక్క ఉంతేరు అప్ప గాడి కుల్దు వచ్చింది ఒక నిక్ల యాన్ దాద పర్చేస్ అంతే తొష్పవ్యాన్ ಮಸ್ತ್ ದಾಲೆಜ್ಜಿ ಒಂತೆ ಬಲೆ ತೋರಿಸ್ಕೊಳ ಪೂರ ನೆತ್ತಲೆ ಪಾಡ್ದು ಕಂತೀನಿ ಆಲೇ ಕೂಡ ಹಾಂ ಮ್ಯಾಗಿ ದಾಲೆದ ಸೋಪುಲ ಪೌಡರ್ ಪೂರ ಬಾಲೆದ मस्क चस्का स्क्रब स्पंज 3 पीस ఉన్నట్టు కొంచెం బాలే మీరు పరియారు బట్స్ ಒಂದೊಂದು ಬಾಕ್ಸ್ ಇದು ಬಾಲ್ಯದ ಮದ್ದು ಪೂರ ಪಾಡ್ದಿದ್ದಾರೆ ಒಂದೊಂದು ಹ್ಯಾಂಗರ್ ನೈಟ್ ಡ್ರೆಸ್ వాటర్ బాటిల్ ఓనాగా బోర్డ్ కొంచెం జెల్ డిష్ వాష్ ಶಾಪಿಂಗ್ ಅಂತ ಶಾಪಿಂಗ್ ಇತ್ತು ಶಾಪಿಂಗ್ ಒಕ್ಕ ಮುಲ್ಪ ಗಣಪತಿ ನಂಪ ನೇರ ಮೈದಾನ ಖರ್ಜುಗದ ಓಕೆ ಫ್ರೆಂಡ್ಸ್ ಈ ವಿಡಿಯೋ ನೀಡಿಗೆ ಎಂಡ್ ಮಂತ್ ನಾನು ನೆಕ್ಸ್ಟ್ ವಿಡಿಯೋ ಇಡ್ತಿಕ್ಕ ಬಾಯ್ ಬಾಯ್